ವೆಲ್ಕಮ್ ಟು BK ಅನ್ಬಾಕ್ಸಿಂಗ್ ಎಪಿಸೋಡ್. ನಮ್ಮ ಇನ್ನೊಂದು ಪ್ರಾಡಕ್ಟ್ ಅಮೆಝಾನ್ ಆರ್ಡರ್ ಮಲ್ದ ಅವು ದಾದ ಪಂಡ ಹೈ ಪ್ರೆಷರ್ ಕಾರ್ ವಾಷರ್ ಅವು ಎಂಚ ವರ್ಕ್ ಆಪನ್ ಪಂಡ್ ನಮ್ಮ ಇತ್ತ ಇನ್ ಅನ್ಬಾಕ್ಸ್ ಮಲ್ದ ತೂಕ. ನಮ್ಮ ಇನಿ ಐಮ್ಯಾಕ್ಸ್ ಪ್ರೆಷರ್ ವಾಷರ್ ಕಾರ್ ವಾಷರ್ದ ಒಂಜಿ ಪಂಪ್ ದೇದ ಪ್ರೆಷರ್ ವಾಷರ್ ಒಂದು 100% ಕಾಪರ್ ಮೋಟರ್ ಪಂಪ್ ಆರ್ದೇರು. ಮಾಡೆಲ್ ನಂಬರ್ D5 1500 ವ್ಯಾಟ್ಸ್ ದಂದು ಪ್ರೆಷರ್ 80 ಬಾರ್ ಪ್ರೆಷರ್ಸ್ ಉಂಡು. ಓಕೆ ನೆತ್ತ ಉಲೈ ದಾದ ಉಂಡು ತೂಕ. ನೆಟ್ ಐಮ್ಯಾಕ್ಸ್ ದಕಲ್ನ ವ್ಯಾರಂಟಿ ಕಾರ್ಡ್ ಉಂಡು ತೂರಿ ನಿಕ್ಲೆಗೆ ಐವಕ್ಕ ಒಂಜಿ ಫಾರ್ ಅಡಿಷನಲ್ ವ್ಯಾರಂಟಿ ಆ್ಯಂಡ್ ಟೆಕ್ನಿಕಲ್ ಸಪೋರ್ಟ್. ಓಕೆ ನಮ್ಮ ಈ ಐಮ್ಯಾಕ್ಸ್ ದ ಕಂಪೆನಿ ಪಂಡ ಮಲ್ದಿನಿ ಈ ಪಂಪ್ ರೆಡಿ ಮಲ್ದಿನಿ ಆ್ಯಕ್ಚುಲಿ ಶಕ್ತಿ ಟೆಕ್ನಾಲಜಿ ಅಕ್ಲು ಐಟ್ ಪಾಡ್ದಿರಿ. ಥ್ಯಾಂಕ್ ಯು ಫಾರ್ ಪರ್ಚೇಸಿಂಗ್ ಅವರ್ ಪ್ರಾಡಕ್ಟ್. ಅವರ್ ಸ್ಟೋರ್ ನೇಮ್ ಈಸ್ ಶಕ್ತಿ ಟೆಕ್ನಾಲಜಿ. We request for share your valuable feedback and product review. For additional warranty and technical issues, kindly contact us. ಬಂದು ಕಾಂಟ್ಯಾಕ್ಟ್ ನಂಬರ್ ಎಲ್ಲ ಕೊಡ್ತೀರಿ, ಇಮೇಲ್ ಐಡಿ ಎಲ್ಲ ಕೊಡ್ತೀರಿ. ನಿಕ್ಲೆ ಓಲನ ದೆತ್ತರನ ಅದಲ್ಲ ಟೆಕ್ನಿಕಲ್ ಇಶ್ಯೂ ಬತ್ತನ ಅಕ್ಲೆಗೆ ಲೆಪ್ಪಲಿ. ಫಾರ್ ಆನ್ಲೈನ್ ಬೈಯರ್ಸ್ ರಿಜಿಸ್ಟರ್ ವ್ಯಾರಂಟಿ ಪ್ರೋಸೆಸ್ ರಿಜಿಸ್ಟರ್ ಮಾಡ್ಕೊಡು. ನಮ್ಮ ಆನ್ಲೈನ್ ರಿಜಿಸ್ಟರ್ ಮಾಡ್ಕೊಡು. ಐವಕ್ಕ ಈ ವ್ಯಾರಂಟಿ ಕಾರ್ಡ್ ನಮಕ್ ಪ್ರೋಸೆಸ್ ಸ್ಟಾರ್ಟ್ ಆಗೊಂಡು ಅಡ್ದ ಕೊಂಚ ಅಮೆಝಾನ್ ದಕ್ಕಲ ಒಂಚಿ ಕಾರ್ಡ್ ಬೈದಂಡು. ಓಕೆ ಪ್ರೆಷರ್ ಗನ್ ಅದು ಗನ್ ಕೊಡ್ತೀರಿ ನಮಕ್. ಐದು ಒಕ್ಕ ಹೋಸ್ ಪೈಪ್ ಕೊಡ್ತೀರಿ ನಮಕ್ ಐ ಕನೆಕ್ಟ್ ಮಾಡ್ತಾರೆ ವಾಷಿಂಗಿಗೆ. కొంచెం ప్యాకెట్ ఉంటుంది తూక. ಓಕೆ ಲಿಕ್ವಿಡ್ ಪಾಡ್ದೀಪ ನಂಚಿನ ಫಿಲ್ಟರ್ ಉಂಡು. ಕನೆಕ್ಟರ್ಸ್ ಅದೊಂದು ತೂಕ. ಕನೆಕ್ಟ್ ಸುಮಾರು ಇನ್ಸ್ಟ್ರಕ್ಷನ್ ಮಾತ್ರ ಕೊಡ್ತೇರಿ ಎಂಚ ಐನು ನಮ್ಮ ಅಸೆಂಬಲ್ ಮಲ್ಪುನು ಪಂಡದು. ಓಕೆ ಫೈನಲ್ ಅದು ಪ್ರೆಷರ್ ಪಂಪ್ ಕೊಡ್ತೇರಿ ಆಯ್ತಾ ಒಟ್ಟಿಗೆ ನಮಕ್. ಓಕೆ ಹೋಸ್ ಪೈಪ್ ಓಕೆ ಫೈನಲಿ ಪಂಪ್ ತುಯಿಲಕ್ಕಜ್ಜಿ ಚೂರು ವೈಟ್. ಓಕೆ ನಮ್ಮ ಹೈ ಪ್ರೆಷರ್ ವಾಷರ್ ಪಂಪ್ ಇನಿ ಅನ್ಬಾಕ್ಸಿಂಗ್ ಮಲ್ದ ಅಂದ್ರೆ ನಾವು ಎಂಚ ಇನ್ಸ್ಟಾಲೇಷನ್ ಮಲ್ಪುನ ಅಂಚೆ ಎಂಚ ವರ್ಕ್ ಆಪನ್ ಬರತು ಒಂದು ವರ್ಕ ಬರಿ. ಓಕೆ ನಮ್ಮ ಐತೆ ಹೈ ಪ್ರೆಷರ್ ವಾಷರ್ ಪಂಪ್ ನೇ ಮೂಲು ನಿಕ್ಕು ತೂವಲಿ ನೆಟ್ ಮಿತ್ತಡ್ ಮೀಟ್ರ್ ಕೊಡ್ತೀರಿ. ಅವು ಮೀಟ್ರ್ಡ್ ಆಯಿಲ್ ಫಿಲ್ ಆದುಂಡು ಫುಲ್ಲು. ಅವು ನಮಕ್ ಆಯಿಲ್ ಐಟ್ ಯಾಪಲ ಫಿಲ್ ಆದ ಉಪ್ಪೋಡು ಅವು ನಮ್ಮ ಒಂಜಿ ಒಬ್ಸರ್ವ್ ಮಾಡ್ತಂದು ಉಪ್ಪೋಡು. ಅಂಚನೆ ನೆಟ್ ರಡ್ಡು ಪೈಪ್ ಹೋಲ್ಸ್ ಕೊಡ್ತಿರ್ತಲೆ ಪಂಪ್ ಕನೆಕ್ಟ್ ಆದುಂಡವು. ನೆಕ್ ನಮ್ಮ ಹೋಸ್ ಪೈಪ್ಲ ಬೊಕ್ಕ ಕುಡೊಂಜಿ ನಮ್ಮ ವಾಶ್ ಮಲ್ಪುನಂಜಿನ ಪೈಪ್ಲ ಕನೆಕ್ಟ್ ಮಲ್ಪರೆ ಉಪ್ಪುನು. ಅವೇನು ಎಂಚ ಕನೆಕ್ಟ್ ಮಲ್ಪುನ ಬಂದು ಅಂತ ತೋಜೋ ನಿಕ್ಲಿಗೆ. ಓಕೆ ನಂಗೆ ಇತ್ತಂಜಿ ಫಿಲ್ಟ್ರ್ ಕೊಡ್ತಿರ್ತಲೆ. ಅಂದು ಈ ಫಿಲ್ಟ್ರ್ ನಮಕ್ ನೀರು ಕ್ಲೀನ್ ಬರ್ರೆ ಬೋಡದು ಅದಲ್ಲ ನೀರು ಕಜಾವದು ಅದಲ್ಲ ಇತ್ತಂದಾಂಡ ಅವು ಕ್ಲೀನ್ ಬರಿಯರಿಗೆ ಬೋಡದು ಈ ಫಿಲ್ಟ್ರ್ ಕೊಡ್ತೀನಿ. ಈ ಫಿಲ್ಟ್ರನ್ನ ನಮ್ಮ ಈ ಹೋಸ್ ಪೈಪ್ ಉಂಡತೆ ಒಂದು ಹೋಸ್ ಪೈಪ್ ಈ ಹೋಸ್ ಪೈಪ್ಗೆ ಕನೆಕ್ಟ್ ಮಾಡ್ಕೊಡು ಒಂದು ಸೈಡ್.
ನೆಟ್ ಬೊಕೊಂಜಿ ಐಟಮ್ ಉಂಡು ಇಂದುಲ ಒಂಜಿ ಕನೆಕ್ಟರ್ ನೆಕ್ ಈ ಸೈಡ್ ಒಂಜಿ ಸೈಡ್ ನಮಕ್ ಫಿಲ್ಟರ್ ನಮ ತಿಕ್ಕಾಂಡ ಒಂದು ಸೈಡ್ ಫಿಲ್ಟರ್ ತಿಕ್ಕಾಂಡ ಕುಡೊಂಜಿ ಸೈಡ್ ನಮ ಈ ಕನೆಕ್ಟರ್ನ ತಿಕ್ಕಾವಡು ಇಂದು ನಮಕ್ ಆ ಪಂಪುದ ಕನೆಕ್ಟರ್ಗೆ ಕನೆಕ್ಟ್ ಮಲ್ಪೆರೊಪ್ಪುನ ನಮ ಈ ಸೈಡ್ ಕರೆಕ್ಟ್ ತುಲೆ ಈ ಸೈಡ್ನ ನಮ ನೆತ್ತ ಉಲೈ ಗಟ್ಟಿಯಾದ ಕುಲ್ಲಾವಡು ಏತ್ ಗಟ್ಟಿಯಾಪ ನಾತ್ ಗಟ್ಟಿಯಾದ ಕುಲ್ಲಾವಡು ಇದು ಪ್ರೆಸ್ಸಿಂಗ್ ಉಂಡು ಅಬ್ಸರ್ವ್ ಮಂತೊಲ್ನೆ ಓಕೆ ನಮ್ಮ ಕುಡಂಜಿ ಕನೆಕ್ಟರ್ ಕೊಡ್ತೀರಿ ಮೂಲು ಈ ಕನೆಕ್ಟರ್ ನಮ್ಮ ಪಂಪ್ಗೂ ಈ ಸೈಡ್ ಕನೆಕ್ಟ್ ಮಲ್ಪೆರೊಪ್ಪುನ ಈ ಕುಡಂಜಿ ಸೈಡ್ ಉಂಡು ತೂಲೆ ಅವೇನು ಈ ನೆತ್ತ ನಮ್ಮ ಈ ಕನೆಕ್ಟರ್ಗೆ ಜಾಯಿನ್ ಮಲ್ಪೋಡು ಜಾಯಿನ್ ಮಲ್ಪೆರೆ ದಾಲಜ್ಜಿ ನಮ್ಮಂಚ ಪತ್ತದು ಗಟ್ಟಿ ಪ್ರೆಸ್ ಮಲ್ತನಾಂಡು ಪ್ರೆಸ್ ಮಲ್ತಂದಾಂಡ ಕನೆಕ್ಟ್ ಆಪುಂಡು ಅಂಚನೆ ರಿಮೂವ್ ಮಲ್ಪೋಡುಂದಾಂಡ ನಮ್ಮ ಈ ಮುಲ್ಪಂಜಿ ಬ್ಲೂ ಕಲರ್ದ ತೋಜುನದೆ ಐನ್ ಜಸ್ಟ್ ಇಂಚ ಡ್ರ್ಯಾಗ್ ಮಲ್ತಾರಂದಾಂಡ ತಿತ್ತ ಡ್ರ್ಯಾಗ್ ಮಲ್ತಾರಂದಾಂಡ ನಮಕ್ ಈಸಿಯಾದ ದೆಪ್ಪೆರಾಪುಂಡು ಓಕೆ ಒಂದಿತ್ತ ನಮಕ್ ಈ ಹೋಸ್ ಪೈಪ್ದ ಕನೆಕ್ಟರ್ಸ್ ಮಾತ ನಮ್ಮ ಅಸೆಂಬಲ್ ಮಲ್ದಾಂಡು ನನ್ನ ಅಂದೇನು ನಮ್ಮ ಪಂಪ್ಗೂ ಕನೆಕ್ಟ್ ಮಲ್ತ ತೂಕ ಈ ಕನೆಕ್ಟರ್ ಉಂಡತೆ ಈ ಕನೆಕ್ಟರ್ನ ನಮ್ಮ ಸುರುಕು ಪಂಪು ಈ ಪಂಪುದ ರೈಟ್ ಸೈಡ್ ಒಂಜಿ ಹೋಲ್ ಕೊಡ್ತಿರ್ತದೆ ಈ ಪೈಪ್ ಕನೆಕ್ಟ್ ಮಲ್ಪೆರಗೋಸ್ಕರ ಈ ಕನೆಕ್ಟರ್ನ ಐಕ್ ನಮ್ಮ ತಿಕ್ಕಾವಡು ಚೂರು ಏನೇ ಆಯ್ನಾತ್ ನಮ್ಮ ಗಟ್ಟಿ ಕನೆಕ್ಟ್ ಮಲ್ಪಡೋದು ಪಂಡ ನಮಕ್ ಒಂದು ಏರ್ ಒಲ್ಲ ಪಿದೈ ಲೀಕೇಜ್ ಇರಬಲ್ಲಿ ಐಕೋಸ್ಕರ ಆಯ್ನಾತ್ ಗಟ್ಟಿ ಐಡ್ದು ಬೊಕ್ಕ ಈ ಪೈಪು ಎಕಡೆ ಪನ್ಲೆಕ್ಕನೆ ನಮ್ಮಂದೇನು ಗಟ್ಟಿ ಪ್ರೆಸ್ ಮಲ್ತದು ತಿಕ್ಕಾನ ಅಡೆಗೆ ಒಂಜಿ ಸೈಡ್ ನಮ್ಮ ಅಸೆಂಬ್ಲ್ ಮುಗಿಂದು ನನಂಜಿ ಸೈಡ್ಗೆ ನನಂಜಿ ಪೈಪ್ ನಮ್ಮ ತಿಕ್ಕಾಯರಂಡು ನಮಕ್ ಕುಡೊಂಜಿ ಹೋಸ್ ಪೈಪ್ ಕೊಡ್ತಿರ್ತಲೆ ನೆತ್ತ ಒಂಜಿ ಸೈಡ್ ನಮಕ್ ಗನ್ ಕನೆಕ್ಟ್ ಮಲ್ಪೆರೆ ಅಂಚನೆ ಕುಡೊಂಜಿ ಸೈಡ್ ನಮ್ಮ ಪಂಪ್ದ ನಮ್ಮ ಲೆಫ್ಟ್ ಸೈಡ್ ಅಂಚಿನ ಹೋಲ್ ಕನೆಕ್ಟ್ ಮಲ್ಪಡು ಎಡ್ಡೆ ಕ್ವಾಲಿಟಿ ಉಂಡು ತುಯರೆಗೆ ಎಂಚ ಕನೆಕ್ಟ್ ಮಲ್ಪನ ಬಂತು ಕಬಲೆ ಈ ಹೋಸ್ ಪೈಪ್ದ ಒಂಜಿ ಸೈಡ್ಗೆ ನಮ್ಮ ಈ ಗನ್ ಕನೆಕ್ಟ್ ಮಲ್ಪೆರಪ್ಪನಿ ಈ ಸೈಡ್ ನೇನು ಇಂಚ ಕನೆಕ್ಟ್ ಮಲ್ಪಡು ಕನೆಕ್ಟ್ ಮಲ್ತದೆ ಈ ಹಿಂದೇನು ಇಂಚ ತಿರ್ಗಾನ ಉಂಡು ಐಡ್ದು ಬೊಕ್ಕ ಕುಡಂಜಿ ಸೈಡ್ ಉಂಡತೆ ಈ ಸೈಡ್ನ ನಮ್ಮ ಈ ಪಂಪ್ದ ಲೆಫ್ಟ್ ಸೈಡ್ ಉಪ್ಪುನಂಜಿನ ಹೋಲ್ಗೆ ತಿಕ್ಕಾವಡು ಅವಳು ಅಂಚನೆ ಸೇಮ್ ಇಂಚ ಕನೆಕ್ಟ್ ಮಲ್ತದೆ ಟೈಟ್ ಮಲ್ತನ ಇಂದುಲ ಅಂಚನೆ ಕನೆಕ್ಟ್ ಮಲ್ಪನಾಗ ಆಯ್ನತ್ತು ಗಟ್ಟಿ ಕನೆಕ್ಟ್ ಮಲ್ಪಡು ದೇವನ ಓಲ್ಲ ನಮಕ್ ಏರ್ ಲೀಕ್ ಆಯಿರಬಲ್ಲಿ ಓಕೆ ಪಂಪುನ ಅಸೆಂಬಲ್ ಮಲ್ತದಾಂಡು ನಮ್ಮ ಕಾರ್ ಒಂದು ದೆಕ್ಕಂದೆ ಒಂದು ಸಮಯ ಆಂಡು ಇಂದು ಎಂಚ ವರ್ಕ್ ಆಪನ ಬಂದು ನಮಗೆ ಟೆಸ್ಟಿಂಗ್ ಮಲ್ಪಡು ನಮ್ಮ ಒಂದಿಟ್ಟು ವಾಶ್ ಮಲ್ತದು ಆಯ್ತು ರಿಸಲ್ಟ್ ಎಂಚ ಒಂದು ತೂಕ ಈ ಫಿಲ್ಟರ್ ಪಾಡ್ನಂಚಿನ ಪೈಪುನು ನಮ್ಮ ಒಂಜಿ ಬಕೆಟ್ ನೀಡ್ದತ್ತೊಂದು ಐಕ್ ಪಾಡ್ನಾಂಡು ನಮಕ್ ಬಕೆಟ್ ಇಟ್ಟದಲ್ಲ ಪಾಡು ಒಂದಿದಲ್ಲ ಹೆಜ್ಜಿ ನಮ್ಮ ಈ ಪೈಪ್ನು ಡೈರೆಕ್ಟ್ ಆದ ನಮ್ಮ ಟ್ಯಾಪ್ ಎಲ್ಲ ಕನೆಕ್ಟ್ ಮಲ್ಪೊಲಿ ಫಿಲ್ಟರ್ ದೆತ್ತದು ಬಟ್ ನಮ್ಮ ಬಕೆಟ್ ನೀಡ್ದತ್ತೊಂದು ಅದಲ್ಲ ಕಜಾವ್ ಇತ್ತನ್ನ ಪಂಡದ ನಮ್ಮಂಜಿ ಈ ಫಿಲ್ಟರ್ ಪಾಡ್ದು ನೆಕ್ ಪಾಡ್ನು ಐಡ್ದು ಬೊಕ್ಕ ನಮ್ಮ ಪ್ಲಗ್ನ ಪವರ್ ಸಾಕೆಟ್ ತಿಕ್ಕದು ಪವರ್ ಕೊರಡು ಮೂಲೊಂಜಿ ಸ್ವಿಚ್ ಕೊಡ್ತಿರ್ತಲೆ ಒಂದು ಆನ್ ಆಫ್ ಬಟನ್ ಚೂರು ಸೇಫ್ಟಿ ಕೊಡ್ತಿರಂದೇಕ್ ನೀರು ಬೂರಂದ ಲೆಕ್ಕ ನೀರು ಪೋವಂದ ಲೆಕ್ಕ ಒಂದು ಆನ್ ಆಫ್ ಬಟನ್ ಓಕೆ ನಮ್ಮಂದಿನ ಟೆಸ್ಟ್ ಮಲ್ಪನೆಗೆ ದುಂಬು ಒಂದು ವಿಷಯ ಬಂದ ದಾದ ಬನ್ನಾಗ ನಮ್ಮ ಆನ್ ಮಂತಿ ಒಟ್ಟಿಗೆ ಇಂದೆಟ್ಟು ಏರ್ ಬ್ಲಾಕ್ ಆಪಿನ ಚಾನ್ಸಸ್ ಉಪ್ಪು ಈ ಪೈಪುಡು ಅವಾಗ ಆ ಏರ್ ಬ್ಲಾಕ್ ನಮ್ಮ ಸುರು ದೆಪ್ಪುಡು ಅವು ಎಂಚ ಬನ್ನಾಗ ಈ ಹಿಂದೇನು ಗನ್ ನಮ್ಮ ಅಂದ ರಿಮೂವ್ ಮಲ್ಪೋಡು ರಿಮೂವ್ ಮಲ್ತಿ ಬೊಕ್ಕ ನಮ್ಮ ಆನ್ ಮಲ್ಪಡು ಸ್ವಿಚ್ ಆನ್ ಮಲ್ದಾನಾಗ ನೆಟ್ ನೀರು ನಮಕ್ ಕ್ಲೀನ್ ಆದ ಪೋಡು ಓಲಾನ್ಲ ಬ್ಲಾಕ್ ಇತ್ತು ಅವು ಕ್ಲೀನ್ ಆದ ಪೋಡು ಇದು ಬೊಕ್ಕ ಕನೆಕ್ಟ್ ಮಲ್ತದು ನಮ್ಮ ಕೂಡ ಯೂಸ್ ಮಲ್ಪೋಡು ಇಂಚ ನೀರು ಸಲೀಸಾದ ಪೋಂದು ಕೊಡು ಕ್ಲೀನ್ ಐದು ಬೊಕ್ಕ ನಮಕ್ ಯೂಸ್ ಮಲ್ಪರಾಪುಂಡು ಇದಕ್ಕೆ ದುಂಬು ತುಯ್ಯಾರು ಚೂರು ಏರ್ ಬ್ಲಾಕ್ ಆದಿತ್ತಂಡೆ ನಾನು ನಂಗೆ ಯೂಸ್ ಮಲ್ಪೊಲಿ ನಮ್ಮತ್ತೆ ಕಾರ್ ವಾಶ್ ಮಲ್ಪರೆ ಎಂಚ ನೆಟ್ಟು ವರ್ಕ್ ಆಪುಂಡು ಬಂದು ತೂಕ ನೆಟ್ಟು ಅಡ್ಜಸ್ಟ್ಮೆಂಟ್ ಉಂಡು ಅವು ನಿಖಲ್ ಪರ್ಫೆಕ್ಟ್ ತೂನೋಡಾಪುಂಡು
ಡೈರೆಕ್ಟ್ ಆದ ನಮ್ಮ ಕಾರ್ದ ವಿತ್ ನೆನ್ನೆ ಅಪಕ್ಕ ಅಪ್ಲೈ ಮಾಡ್ಬಾರ್ದು ದಾಯಪಂಡ ಪಾಯಿಂಟಿಂಗ್ ಉಂಡು ಪಾಯಿಂಟಿಂಗ್ ಇದಕ್ಕೆ ಸ್ಪೀಡ್ ಉಪ್ಪುಂಡು 80 ಸ್ಪೀಡ್ ನಮಕ್ ನೀರು ಬರೋಂದುಪ್ಪುಂಡು ಅಪಗ ನಮಕ್ ಒಂದು ಪೈಂಟ್ ಡ್ಯಾಮೇಜ್ ಆಪನ ಚಾನ್ಸಸ್ ಉಪ್ಪುಂಡು ಅದಕ್ಕೋಸ್ಕರ ನಮ್ಮ ಫಸ್ಟ್ಗೆ ತಿರ್ತ್ ಗ್ರೌಂಡ್ಗೂ ಅಪ್ಲೈ ಮಾಡ್ತು ತೂಲೆ ಇತ್ತ ಸ್ಪೀಡ್ ಜಾಸ್ತಿ ಉಂಡು ಅಪಗ ಪಾಯಿಂಟಿಂಗ್ ಬೂರ್ನು ಅಪಗ నేను అడ్జస్ట్ మల్పేరే నమ కొంచెం మూల నాబ్ కొర్తేరు నమకు టర్న్ మల్పేరే నమ నేను రొటేషన్ మల్ತು ತೂವೋಡು ಇದಕ್ಕೆ ಟ್ರೈ ಮಲ್ತುಕ ಎಂಚಾಪನ್ ಪಡ್ಡದು ನಮ್ಮ ಒಂಜಿ ಲೇಯರ್ ನೀರು ಬಿಡ್ದಾಂಡ್ ನಮ್ಮ ನನಂಜು ಬಾಟ್ಲ್ ಉಂಡು ಆ ಬಾಟ್ಲ್ ದಾದ ಪನ್ನಾಗ ಅಂದಕ್ಕೆ ಕನೆಕ್ಟ್ ಮಲ್ತದು ನಮಕ್ ಕಾರ್ ವಾಷಿಂಗ್ ಲಿಕ್ವಿಡ್ ನೇತೋಲೈ ಪಾಡ್ದು ಐಕ್ ಅಪ್ಲೈ ಮಲ್ತದು ನಮ್ಮ ದೆಕ್ಕಿರ ಬೋಡದು ಒಂದು ಕನೆಕ್ಟ್ ಮಲ್ಪಿರೋದಲ್ಲ ಕಷ್ಟ ಇಜ್ಜಿ ಸೇಮ್ ಇಂದೇನು ಈ ಗಣ್ಣದ ಪಾಯಿಂಟ್ನ ನೆತ್ತವಲೈ ಪಾಡ್ದು ಜಸ್ಟ್ ಪ್ರೆಸ್ ಮಲ್ತನಾಂಡ್ ಈ ಬಾಟ್ಲ್ ಆಕ್ಚುಲಿ ನಮಕ್ ಇದು ಮಲ್ಲ ಕಾರ್ ದೆಕ್ಕೆರೆ ಯಾವಂದು ಎಲ್ಲ వాళ్ళ 2 ವೀಲರ್ಸ್ ದೆಕ್ಕೆರೆ ಅವಲ ಯಾವದಾನ ಬಟ್ నేర్ದು ಮಲ್ಲ ನಮ್ಮ ಇಂಪೋರ್ಟ್ ಮಲ್ಪಡು ಒಲ ನಿಯರೆಸ್ಟ್ ಶಾಪ್ ಅತ್ತಂದ ಓಲ್ಲ ಅಮೆಜಾನ್ ಫ್ಲಿಪ್ಕಾರ್ಟ್ ಅತ್ತಂದ ಓಲ್ಲ ಒಂಜಿ ಸೈಟ್ ಹಿಡಿದು ನಮ್ಮ నేను ಆರ್ಡರ್ ಮಲ್ಪಡು ಹಾಕೊಂಡು ಬಟ್ ಇತ್ತ ನಿಕ್ಲೆ ಜಸ್ಟ್ ನೆಟ್ ಇಂಕ್ಲೆ ಎಂಚ ಬರ್ಪುಣ ಪಣದು ನಿಕ್ಲೆ ತೋಜವ ಕಡೆ ಪನ್ನಕ್ಕೆ ನಮಕ್ ಒಂಜಿ ಕಾರ್ ಮಲ್ಲ ಕಾರ್ ದೆಕ್ಕಿರೆ ಯಾವಂದು ಇರ್ತದೆ ಅರ್ಧಗರ್ಧ ಖಾಲಿ ಆದಾಂಡ್ ಬಟ್ ನಮ್ಮ ಒಂಜಿ 2 ಸರ್ತಿ 3 ಸರ್ತಿ ನಮ್ಮ ಯೂಸ್ ಮಾಡ್ಕೊಡಾಪ್ತು ಓಕೆ ಫ್ರೆಂಡ್ಸ್ ಕ್ಲಿಯರ್ ಆತ ಐಮ್ಯಾಕ್ಸ್ ದಾಕಲ್ನ ಹೈ ಪ್ರೆಷರ್ ಕಾರ್ ವಾಷರ್ ಅಂದೆತ್ತ ನಮಕ್ ಅಡ್ವಾಂಟೇಜಸ್ ದಾದ ಪನ್ನಾಗ ನಮ್ಮ ಮಿನಿಮಮ್ ನಮಕ್ ಇಂಚ ನಾರ್ಮಲ್ ಕಾರ್ ದಿಕ್ಕೊಡುಂದಂಡ ಒಂಜಿ ಗಂಟೆ ಅಥವಾ 1.5 ಗಂಟೆ ಮಿನಿಮಮ್ ತಾಗುನು ನಮಕ್ ಈ ಪಂಪ್ ಯೂಸ್ ಮಲ್ತಂದಾಂಡ ಒಂಜಿ ಮಿನಿಮಮ್ 10 ಮಿನಿಟ್ಸ್ ಅಥವಾ 15 ಮಿನಿಟ್ಸ್ ತೋಲೈ ನಮಕ್ ಪಿದೈದ ನಮಕ್ ಸೈಡ್ ನಮಕ್ ಆರಾಮಾದ ದೆಕ್ಕದು ನಮಕ್ ಓಡೆ ಪೋಪುನ ಐನಾತ್ ಬೇಗ ಪೋಲಿ ಬೊಕ್ಕೊಂಜಿ ವಿಷಯದಾದ ಪನ್ನಗ ನಮ್ಮ ಪಿದೈ ನಮ್ಮ ಓಲಲ್ಲ ವಾಶ್ ಮಲ್ಪೊಡುಂದಾಂಡ ನಮಕ್ ಮಿನಿಮಮ್ ಒಂಜಿ 300 ರೂಪಾಯಿ ಅಥವಾ 400 ರೂಪಾಯಿ ಅಥವಾ 500 ರೂಪಾಯಿ ನಮಕ್ ಮಿನಿಮಮ್ ಉಂಡು ಮಾತಾಡಿಕ್ಕಿಲ್ಲ ಬಟ್ ನಮಕ್ ಇಂದೇನು ಪರ್ಚೇಸ್ ಮಲ್ತಂದ ಆ ನಮಕ್ ಅಮೌಂಟ್ ಒರಿ ಉಂಡು ನಮಕ್ ನೆಕ್ ಮಲ್ಲ ರೇಟ್ ದಾಲೆಜ್ಜಿ ನಮಕ್ ಅಮೆಝಾನ್ ನಿಕ್ಕ ಚೆಕ್ ಮಲ್ಪೊಲಿ ನೆಕ್ ಮಿನಿಮಮ್ ರೇಟ್ ಉಪ್ಪುನದಾದ ಪನ್ನಾಗ 5,000 ಒರ್ಮನತ್ತು 70 ರೂಪಾಯಿ ಇತ್ತೆ ಎಂಕ್ ದಿಗದಿನಿ ಬಟ್ ವೇರಿಯೇಷನ್ ಉಪ್ಪು ಚೇಂಜಸ್ ಉಪ್ಪು ರೇಟ್ ಬಟ್ ನಿಕ್ಕಲ್ ತೂಲೆ
ನಮಗೆ ಕೊಂಚ 1000 ರೂಪಾಯಿ ಮಿನಿಮಮ್ ಬತ್ತಲ್ಲ, 1000 ರೂಪಾಯಿ ಖರ್ಚು ಪಾಡ್ನಲ್ಲ. ಬಟ್ ನಮಗೆ ಒಂತೆ ಸಮಯದ ಮಟ್ಟಿಗೆ ಅದು ನಾನು ಲೈಫ್ ಟೈಮ್ ಬತ್ತು ನಾನು ಎಡ್ಡೆರಡು ದಿನ ಲೈಫ್ ಟೈಮ್ಲ ಬರು ಒಂದು ಸಮಯಕ್ಕೆ ಯೂಸ್ ಮಲ್ಪಲ್ಲ ನಮಗೆ ಮಾತೇರ್ನ ಇಲ್ಲಡ್ಲ ಒಂಜಿ ಹತ್ತಿನ 2 ಗಾಡಿ ಉಪ್ಪುಂಡೆ ನಿಖಲು ಇಲ್ಲಡೆ ಅಣ್ಣ ಮೆಗ್ಗೆ ಅಥವಾ ನಾನು ಏರಾಲ್ ಇತ್ತು ನಾನು ಒಟ್ಟಿಗೆ ಶೇರ್ ಮಲ್ತದ್ದು ನಿಖಲಿಗೆ ಆ ಒಂದು ಪ್ರಾಡಕ್ಟ್ನ ಪರ್ಚೇಸ್ ಮಲ್ತು ಯೂಸ್ ಮಲ್ಪೊಲಿ. ಬೊಕ್ಕೊಂಜಿ ವಿಷಯದಾದ ಪನ್ನಾಗ ನಮ್ಮ ನೆಟ್ ವಾಶ್ ಮಲ್ಪುನಾಗ ಅತ್ ನಾನು ನಮ್ಮ ಗನ್ ಯೂಸ್ ಮಲ್ಪುನಾಗ ಏನು ಡೈರೆಕ್ಟ್ ಅದು ಜೋಕುಲ ಮಿತ್ತು ಅತ್ ನಾನು ಓಲ ಪ್ರಾಣಿದ ಮಿತ್ತು ನಮ್ಮ ಇಲ್ಲಡು ಕೋರಿ ಪಕ್ಕಿ ಓಲ ಒಯ್ತ ಮಿತ್ತಲಾವಡು ನಮ್ಮ ಡೈರೆಕ್ಟ್ ಆದ ಏನು ಗನ್ ಪಾಯಿಂಟ್ ಅಪ್ಲೈ ಮಲ್ಪರ ಪೋಡ್ಚಿ ದಯಪಂಡ ಐಕೆ ಎಫೆಕ್ಟ್ ಆರೋ ಚಾನ್ಸಸ್ ಉಂಡು, ಜೋಕ್ಲೆಗ್ಲೆ ಎಫೆಕ್ಟ್ ಆರೋ ಚಾನ್ಸಸ್ ಉಂಡು. ನನಗೆ ಪನ್ನಾಗ ನಿಖಲಿಗೆ ಈ ಪ್ರಾಡಕ್ಟ್ ಇಷ್ಟ ಆನಂದನ నేను ನಿಖಲ್ ದೆಪ್ಪುವರ ಬಂದನ್ನ ಐತ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ. ನನ್ನಲಾತ ವೀಡಿಯೋಸ್ ಎಂಕಲ್ನ BK ಕ್ರಿಯೇಷನ್ ಚಾನಲ್ ಬರೋಂದುಪ್ಪು ನಿಖಲ್ನ ಸಪೋರ್ಟ್ ಏಪಲಪ್ಪಡೆ ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ನನ್ನ ದುಮ್ಮದ ವೀಡಿಯೋಗೆ ಕಾತೊಂದುಪ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.